ಕೊಡಜಾದ್ರಿ ಪನ್ಪುನಂಚಿನ ಬಹು ಪ್ರಖ್ಯಾತಿ ಪಡೆಯನಂಚಿನ ಒಂಜಿ ಗುಡ್ಡೆ ಬೆಟ್ಟ ಅಂತ ಬಣ್ಣ ಪಾಡೊಲಿ ಅಲ್ಪದ ವೈಶಿಷ್ಟ್ಯನ ತೆರಿಪಾನಂಚಿನ ಒಂಜಿ ಎಲ್ಲಿಯ ಪ್ರಯತ್ನ ಅಂತಲ್ಲ ಮಾತು ಪ್ರಕೃತಿ ಮನೋಹರಮಾಯಿ ನಂಚಿನ ಒಂಜಿ ಜಾಗ ತುಯ್ಯರ ತಿಕ್ಕುನೆನೆ ಬಾರಿ ಒಂಜಿ ಅಪರೂಪ. ನಮಸ್ಕಾರ ಮಾತ್ರೆಕ್ಲ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ಗೆ ಮಾತ್ರೆಲ್ಲ ಮೋಕಿಡೆದುಕೊಂದಲೆ ಬಂದುಲೆ ಮದತ್ತ ಎಡ್ಡ ವಿಚಾರನ ಪತ್ತೊಂದು ಸಮೂಹಕ್ಕೆ ತೆರಿಪಾನಂಚಿನ ಒಂದು ಎಲ್ಲೇ ಪ್ರಯತ್ನ ಮಂತಂದುಪುಣವೇ ನಮ್ಮ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ ಹೋಗ ನಮ್ಮ ಚಾನಲ್ ಬರ್ಪುನಂಜಿನ ಮಾತಾ ವಿಚಾರನ ಪಂಡ ಮದೆಟ್ಟು ಉಪನಂಜಿನ ವಿಚಾರ ನಾಡೊಂದು ಪೋದು ನಮಗೆ ಸಮೂಹಕ್ಕೆ ತೆರಿಪಾನಂಜಿನ ಪ್ರಯತ್ನ ಮಂತೊಂದುಲ್ಲ ಹೋಗ ಮಾತೆಲ್ಲ ಸಪೋರ್ಟ್ ಮಲ್ಪಡು ನಮ್ಮ ವಿಡಿಯೋ ಇಷ್ಟ ಆನದನ ಲೈಕ್ ಕೊರಡು ಅಂಜನೆ ಆಯ್ನಾತ್ ನಮಕ್ ನಾಡೊಂದು ಪೋದು ಕಷ್ಟ ಬತ್ತದ ಮನ್ಪುನಂಜಿನ ವಿಚಾರಲೇನು ಶೇರ್ ಮಲ್ತದು ಇಕೊಂಜಿ ಪ್ರಯೋಜನ ತಿಕ್ಕುಲಕ್ಕೆ ಉಣ್ಣದನ್ನ ಇಲ್ಲ ಶೇರ್ ಮಂತದು ಸಮೂಹ ಪ್ರಯೋಜನ ಮಂತು ಕೊರಡು ನಮ್ಮ ವಿನಯ ಮಂತಂದುಲೆ ಅಂಚಿತ್ತಿನ ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಬಾರಿ ಅಪರೂಪದ ಒಂಜಿ ವಿಡಿಯೋನ ಇನಿ ಮಂತುಲ್ಲ ಕೊಡಜಾದ್ರಿ ಪನ್ಪುನಂಚಿನ ಬಹು ಪ್ರಖ್ಯಾತಿ ಪಡೆಯನಂಚಿನ ಒಂಜಿ ಗುಡ್ಡೆ ಬೆಟ್ಟ ಅಂತ ಬಣ್ಣ ಪಾಡೊಲಿ ಅಲ್ಪದ ವೈಶಿಷ್ಟ್ಯನ ತೆರಿಪಾನಂಚಿನ ಒಂಜಿ ಎಲ್ಲಿಯ ಪ್ರಯತ್ನ ಅಂತಲ್ಲ ಕುಟುಂಬ ಸಮೇತರಾದ ಒಂಜಿ ಯಾತ್ರಾಟ ಪೋಪುನಂಜಿನ ಆ ಪೊರ್ತುಡು ಕೊಲ್ಲೂರು ಪೋಪುನಂಜಿನ ಪೊರ್ತು ಕೊಲ್ಲೂರು ದೇವಸ್ಥಾನ ಪೋಣದನ್ನ ಕೊಡಜಾದ್ರಿ ಪೋದು ಬರಡು ನನ್ಪಣವೇ ಒಂಜಿ ಮುಖ್ಯವಾಯಿನ ಅದುಂಡು ಅಂಡ ಸಾಧ್ಯ ಅವನು ನನ್ಪಣ ನಿರ್ಬಂಧತ್ ಪೋದು ಬರಡು ನನ್ಪಣ ಒಂಜಿ ಪೋದು ಬತ್ತಂದ ಒಂಜಿ ಎಡ್ಡೆ ನನ್ಪಣಂಜಿನ ನಂಬಿಕೆ ಉಂಡು ಆ ಒಂಜಿ ದೃಶ್ಯಾವಳಿನೇನು ಅಲ್ಪದ ವೈಶಿಷ್ಟ್ಯನ ತೀರ್ನಾತ್ ನಿಕ್ಲೆ ತೆರಿಪಾನಂಜಿನ ಪ್ರಯತ್ನ ಮಂತದ ಒಂದು ನಿಕ್ಲದು ಮುದಿ ಒಂದಲೆ ಹೋಯ್ ಅಂದುಲೆ ಕೊಲ್ಲೂರು ದೇವಸ್ಥಾನದ ಕಟ್ಟಿನ ಹೊಳೆ ಪಂಪನಂಜಿನ ಜಾಗೆ ಮುಟ್ಟ ನಮ್ಮ ಮಂತ್ರ ಪೋಪುನಂಜಿನ ವೆಹಿಕಲ್ ಪೋಲಿ ಅದಂಡ ಅಲ್ಪ ಕೊಲ್ಲೂರು ದೇವಸ್ಥಾನ ಜೀಪು ತಿಕ್ಕೊಂಡು ಕಟ್ಟಿನ ಹೊಳೆರ್ದು ನಿರ್ಬಂಧವಾದ ನಮ್ಮ ಗಾಡಿನ ಬಿಡ್ಪುತ್ತೇರು ಅಲ್ಪರ್ದು ಜೀಪು ತಂದು ಪೋಡು ಬಾರಿ ಕಷ್ಟಕರವಾಯಿನಂಚಿನ ಆ ಮಾರ್ಗಡೆ ಪೋಪೆ ಜೀಪೆ ಆವಡೈಕ್ ನಮ್ಮ ಪೋನಂಚಿನ ವಾಹನ ಪೋಪುಜಿ ಪಂಡ ಮಸ್ತ್ ಗುಂಡಿ ಎತ್ತರ ತಗ್ಗು ಪ್ರದೇಶಗಳು ಅವು ಜೀಪುಡೇನೆ ಪೋಯರ ಸಾಧ್ಯ ಆಪನೆ ಬಾರಿ ಕಷ್ಟಕರವಾದ ಅಕ್ಲು ಕೊನೋದು ಮಿತ್ತು ಮುಟ್ಟ ಬಿಡ್ಪೇರು ಅಲ್ಪರ್ದು 2 ಕಿಲೋಮೀಟರ್ ಆತು ಎತ್ತರಗೆ ಪಾರಪ್ಪುಂಡು ಅವನಿಗಳಿಗೆ ತೋಲಿ ತೋಜ್ಬಾವ ಎತ್ತರಗೆ ಮಿತ್ತು ಬರ್ತದ ಪಾರಪ್ಪುಂಡು ಬಾರಿ ಒಂಜಿ ಪ್ರಕೃತಿ ರಮಣೀಯವಾಯಿನಂಚಿನ ಆ ಒಂಜಿ ದೃಶ್ಯಾವಳಿಯನ್ನು ತೂವೊಂದು ಮಿತ್ತು ಮಿತ್ತು ಬರ್ತೊಂದು ಪೋಲಿ ಕಾರು ಕೈಗೆ ಬೇನೆ ಆಪನಂಜಿನ ಹೋವೇ ಪೋನಾಗ ಒಂಚೂರು ಕಷ್ಟ ಅನ್ನಿಸುಂಡು ಆಂಡ ಪೋದು ಬತ್ತನಾಗ ಅಂಚೆ ಆ ಪೋದು ಬತ್ತನಂಜಿನ ಒಂಜಿ ಬೇನೆ ಕಾರು ಬೇನೆ ಆಪುಣೆ ಮರಪೇನೆ ಆಪುಣ ಇಂಜಿನ ಮಂತ ಓಲ ಇಪ್ಪುಜಿ ಆ ಒಂಜಿ ಕೊಡಜಾದ್ರಿ ಪೋದು ಬತ್ತನಾಗ ಖಂಡಿತ ಎನ್ನ ಅನುಭವನೆ ಪನ್ನೋದಲ್ಲೇ ಅಂಚನೆ ಅಲ್ಪ ಪ್ರಾಯ ಆಯ್ನಕ್ಲು ಮಸ್ತ್ ಜನ ಜೋಕುಲು ಪ್ರತಿ ಒಂಜಿ ಬಾಲೆರ್ದು ಬತ್ತನ ವಯಸ್ಸು ಹೆಲ್ಪ್ ವರ್ಷ ಮೊಟ್ಟದಕ್ಕೆಲ್ಲ ಪೋದು ಜತ್ತದು ಬರ್ತದು ಬರೋಂದುಲ್ಲೇರು ಅವ ಎಂಕ್ಲೊಟ್ಟಿಗೆಲ್ಲ ಒಂಜಿ ಬಾಲೆ ಎತ್ತಂಡು ಸಂಪೂರ್ಣ ತೋಜ್ಪೇರ ಆತಜಿ ಆ ಬಾಲೆ ಪೋಪುಣೇನು ಅಂಡ್ ಎಂಕ್ಲ ರಡ್ಡು ಅದು ಪೋತ ಅಂಚ ಬಾಲೆನ ತೋಜ್ಪಾವೆ ನಿಕ್ಲೆಗೆ ಅಂಚನೆ ಪ್ರಾಯ ಇನ್ನೊಂಜಿ ಅಜ್ಜಿಲ ಪೋದು ಬರ್ತದೇರು ಅರ ಪಾತೆರ್ದಾರ ನಾವು ಸಂಪೂರ್ಣ ಚಿತ್ರಣ ಸಮಯದ ಅಭಾವ ಇತ್ತು 6 ಗಂಟೆದ ಪೊರ್ತುಗು ತಿರ್ತುಗು ಕಟ್ಟಿನ ಹೊಳೆ ಮನ್ಪುನಾಡೆ ಎತ್ತೋಡು ಕೂಡ ಬತ್ತದು ಬೈಯಾಡು 1 ಗಂಟೆದ ಪೊರ್ತು ಅಲ್ಪ ಬಿಡ್ಪೇರ ಅವನ ಮಿತ್ತು ಪೋದು ಜೀಪುಡು ಪೋದು ಪೋಣಗನೆ ಬಾರಿ ಶೋಕದ ದೃಶ್ಯಗಳು ವ್ಯೂ ಪಾಯಿಂಟ್ ಉಂತ ಬೇರೆ ಅಲ್ಪ ತೂಲಿ ನಮಕ್ ಅಂಚನೆ ಪೋದು ಅಲ್ಪ ಕಡೆಗೆ ಎತ್ತನಾಗ ಶಂಕರಾಚಾರ್ಯರು ಕುಲ್ಲುದು ಧ್ಯಾನ ಮಂದಿರ ಆ ಮಂದಿರ ತೀರ ಸಾಧ್ಯ 14 ಶತಮಾನಗಳ ದುಂಬು
ಶಂಕರಾಚಾರ್ಯರು ಇತ್ತೇರು ಅಲ್ಪ ಧ್ಯಾನ ಮಂತೇರು ನಮ್ಮನಂಜಿನ ಪುರಾವೆಲು ಅಲ್ಪ ನಾವು ತೋಜಿದು ಬರ್ಬೋದು ಹೋಗ ಎರಾನ್ಲ ಪೋದಿಜ್ಜಿ ಅರಂದನ್ನ ಖಂಡಿತವಾದಲ ಜೀವಮಾನಡು ನಿಕ್ಲ ಲೈಫ್ಡ್ ಹೊರಾನ್ಲ ಪೋಡಡಿ ಪೋದು ಅಂಜಿನ ಅನುಭವ ನಂದೆ ತೊನೋಡು ಹೋಯ್ ವಿಷಯ ಎಂಚಿನ ದಾದಾಂತ ತಿಳಿದ ವರ್ಕ ನಮ್ಮ ಚಾನಲ್ನ ಲೈಕ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರನ್ನ ಆಯ್ನಾದ್ ಬೇಕು ಸಬ್ಸ್ಕ್ರೈಬ್ ಮಾಡ್ಲಿ ವಿಡಿಯೋ ಇಷ್ಟ ಆನ ಲೈಕ್ ಮಾಡ್ಲಿ ವಿಡಿಯೋನ ಆಯ್ನಾದ್ ಪೂರ್ತಿ ತೂಲೆ ಅಂದಕ್ಕೆ ಏನೊಂದು ಹೋಯ್ ತೂನ್ ಬರ್ಕ అందులో ప్రాచీన దేవస్థానాలు ఒక హిందూ పురాణాలైన ಸಂಪರ್ಕಗಳು ಉಪ್ಪುನ ಒಂಜಿ ಶ್ರೀಮಂತ ಇತಿಹಾಸ ನಮ್ಮ ಈ ಕೊಡಜಾದ್ರಿಗೆ ಉಂಡು. ಕೊಡಜಾದ್ರಿ ಪ್ರಾಚೀನ ಕಾಲೊಡ್ಡಿಂಚ ಜನಕ್ಕಲು ಆಕರ್ಷಣೆ ಮಲ್ತೊಂದು ಬೈದಿಟ್ಟು ಕೊಡಜಾದ್ರಿ ಪಂಡ ಹಿಂದೂ ಮಹಾಕಾವ್ಯಲೆಡು ಪುಣ್ಯಕ್ಷೇತ್ರ ಅದು ಮೂಕಾಂಬಿಕಾ ದೇವರಿಗೆ ಸಂಬಂಧಪಟ್ಟಿನವು ಪಂಡು ಇತಿಹಾಸ ಪನ್ಪುಂಡು. ಕೊಡಜಾದ್ರಿಡು ಮೂಕಾಸುರ ಪನ್ಪಿನಂಜನ ರಕ್ಕಸನ ಮೂಕಾಂಬಿಕೆ ಸೋಪಾಯಿನ ಐತಿಹ್ಯ ಅಲ್ಪ ಉಂಡು. ಆದಿ ಶಂಕರಾಚಾರ್ಯರು ಕೊಡಜಾದ್ರಿಡು ಧ್ಯಾನ ಮಲ್ತದು ಮೂಕಾಂಬಿಕಾ ದೇವಸ್ಥಾನ ಸ್ಥಾಪನೆ ಮಲ್ತದೇರು ಪನ್ಪನಂಚಿನ ಇತಿಹಾಸ ಪನ್ಪುಂಡು. ಈ ಮಾರ್ಗಡೆ ಪೋಡುಂದಂಡ
ಮುಲ್ಪ ನಮಕ್ ಈ ಸರ್ವಿಸ್ ಕೊರ್ಪುನಂಚಿನ ಜೀಪ್ ಅತ್ತಂದೆ ನಮ್ಮ ಮಂತೊಂದು ಪೋಯಿನಂಚಿನ ವಾಹನ ಒವೇ ಕಾರಣಗಳ ಪೋಯರೆ ಸಾಧ್ಯನೇ ಇಜ್ಜಿದೆ ಪಂಡ ಆ ರೀತಿಯಾದ ಉಂಡು ಮಾರ್ಗ ಪಂಡ ಮಸ್ತ್ ಗುಂಡಿ ಪಂಡ ಅವು ಆ ಜೀಪಿಗೆ ಸೀಮಿತ ಆಕ್ಲನ ಡ್ರೈವಿಂಗ್ ಕೈ ಚಲಕಡ್ ಲೆತ್ತೊಂದು ಪೋಪುನೆ ಜದು ಪುನಗ ನಮ್ಮ ಮಂತೊಂದು ಪೋಯಿನಂಚಿನ ನಮ್ಮ ಕೊನಕ್ ಪೋಯಿನಂಚಿನ ವೆಹಿಕಲ್ನ ಪೋಪುನ ಪ್ರಯತ್ನ ಎಲ್ಲ ಮನ್ಪೊಡ್ಚಿ ಅಲ್ಲಿ ಬುಡುಪುನ ಇಜ್ಜಿರು ಅನ್ನಂಜಿ ಅವಕಾಶಲ ಇಜ್ಜಿ ನಮಕ್ ನೆಟ್ಟೆ ಪೋಡು ನನ್ಪುನ ನಿರ್ಬಂಧ ಉಂಡು ದಂಡ ಆ ಜೀಪೇ ಅಡೆಗೆ ಸೀಮಿತ ಆ ರೋಡ್ಗೂ ಪರ್ಮಿಷನ್ಲ ಇಜ್ಜಿಗೆ ಗೌರ್ಮೆಂಟ್ ಪರ್ಮಿಷನ್ ಕೊರ್ಪುಜಿದ್ ಮನ್ಪುನ ವಿಚಾರಲ ತೆರಿದು ಬರ್ತಂಡ ಆ ಪುಸ್ತಕ ಬಾತೆರ್ನ ಪಂಡೇರು అంత దూరపుని అంత దూరపుని ಇದೆ ಇದೆ ಕೊಡಚಾದ್ರಿಗೆ ಹೋಗ್ಬಿಡೇನು ಮಾತೆರ್ಲ ಬಲ್ಲೆ ಬರ್ತದೆ ಇಲ್ಲ ಮಾತೆರ್ಲ ಬಲ್ಲೆ ವಿಡಿಯೋ ಇಷ್ಟ ಲೈಕ್ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ
ಮೂಕಾಂಬಿಕೆ ಮೂಕಾಸುರನು ವಧೆ ಮಂತನಂಚಿನ ತ್ರಿಶೂಲ ನಮಕ್ ಮುಲ್ಪ ತೂಯರೆ ಸಾಧ್ಯ ಆಪುಂಡು. ಒಂಜಿ ಕೆಂಪುದ ಕಟ್ಟೆಡ್ ತೋಜುಂಡು ತುಲೆ ಅರ್ಧ ಮಿತ್ತದ ಕೊಡಿ ಮಾತ್ರ ಕಡೆ ಮಾತ್ರ ತೋಜುಂಡು. ಅರ್ಧ ತ್ರಿಶೂಲ ಮೂಜಿ ಎಸಲು ಉಪ್ಪುನಂಚಿನ ಭಾಗ ತಿರ್ತ ಮಣ್ಣದ ಅಡಿಕೆ ತಾರ್ದುಪ್ಪುಡು. ಅವು ಮುಖಾಸುರನು ವಧೆ ಮಂತನಂಚಿನ ತ್ರಿಶೂಲ ಅವು. ಕೊಡಜಾತ್ರೆಗೆ ಮಿತ್ತು ಬರ್ತದನಗ ಸುರೂಕು ತಿಕ್ಕುನಂಚಿನ ದೇವಸ್ಥಾನಗಳು ಅದಿಪ್ಪುನುಂಡು ಪುರ. ಭದ್ರಗಾಳಿ ಅಂಚನೆ ಕಾಲಭೈರವ ಬೊಕೊಂಜೆರಡು ಮುಚ್ಚಿ ಗುಡಿ ಶ್ರೀ ಸಿದ್ದೇಶ್ವರ ಪೀಠ ಸಿದ್ಧಪೀಠ ಒಂದು ಪೂರ ಅಲ್ಪ ಇಪ್ಪುನಂಚಿನ ಮೊಕ್ಕಾಂಬಿಕೆನ ಪರಿವಾರ ಶಕ್ತಿ ಆದಿಪ್ಪುನುಂಡು. ಬೊಕ ಮುಲ್ಪ ತೋಜಿನಂಚಿನ ಈ ತ್ರಿಶೂಲ ಬೊಕ ಆಯ್ದುಲು ಪುರಂದು ನಮ್ಮ ತುಳುನಾಡದ ದೈವಲೇನು ಆರಾಧನೆ ಮನ್ಪೆರ ತೀರಂದೆ ಅಲ್ಪ ಕೊನದು ಬುಡ್ನಂಚಿನ ಜಾಗೆ ಅವು ಆದಿಪ್ಪುಂಡ ಒಂಜಿ ರಾಶಿಡ್ ನಮಕ್ ತೋಜಿನಂಚಿನ ತ್ರಿಶೂಲ ಬೊಕ ಅಂದು ಪುರ ಕರ್ಸಲೆ ಪುರ ಕೊನದು ಅಲ್ಪ ವಿಸರ್ಜನೆ ಮಂತುಪ್ಪುನು. ಅಂದುಲೆ ಈ ಜಾಗಿರ್ದು ಬುಕ್ಕ 2 ಕಿಲೋಮೀಟರ್ದ 1.5 ಕಿಲೋಮೀಟರ್ 2 ಕಿಲೋಮೀಟರ್ ದಾತು ಎತ್ತರಾಗಿ ಮಿತ್ತು ಬಡ್ತೇರೆ ಉಪ್ಪುನಂಚಿನ ಜಾಗೆಲು ಸಾಧ್ಯ ಆದುಂಡು. ನೆರ್ದು ಮಿತ್ತಿಗೆ ಬರ್ತದ ಉಪ್ಪುನಂಚಿನ ದೃಶ್ಯನ ತೂಲಿ. ಜೀವನಡು ಒಂಜಿ ಸರ್ತಿ ಬರೋಡೈನವೆ ಈ ಒಂಜಿ ಗುಡ್ಡೆ ಬರ್ತೋಡೈನವೆ ಪಂಡ ಆತೊಂಜಿ ಪವಿತ್ರವಾಯಿನಂಚಿನ ಜಾಗೆ ಅದಂದು ಪಂಡ ಶಂಕರಾಚಾರ್ಯರ್ನ ತಪಸ್ಸಿಗೆ ಹೊಳಿದು ದೇವಿ ಪ್ರತ್ಯಕ್ಷ ಆಯಿನಂಚಿನ ಒಂಜಿ ಬೆಟ್ಟ ಕೊಡಜಾದ್ರಿ ಬೆಟ್ಟ. ಅದು ಮಿತ್ತು ನೆಲ ಬಾಯ್ರುಂಡು ಇಲ್ಲ ಪೋಂದುಲ್ಲ ಮಸ್ತ್ ಬಚ್ಚುಂಡು ಆಡ ಜೀವನಡು ಒಂಜಿ ಸರ್ತಿ ಅಲ್ಲ ಬರೋಡೈನಂಚಿನ ಜಾಗೆ ಅದು ಸಾಧಾರಣ 3/4 ಬಾಸಿ ಜಾಗ ಮೊಟ್ಟ ಚೀಪುಡು ಲೆತ್ತ ಮಾರ್ಪೇರಿ 5 ಮಿತ್ತು ನಮ್ಮ ನಡ್ತೊಂದೇ ಪೋಡು. ಸಾಧಾರಣ 2 ಕಿಲೋಮೀಟರ್ ಅದಾತು ಎತ್ತರದ ಸಾದಿರೆ ನಡ್ತೊಂದು ಬಾಯ್ರಪ್ಪುಂಡು. ಕಲ್ಲು ಗುಂಡಿ ತಿರ್ತ ಬಳಿಕ್ ಮಸ್ತ್ ಡೇಂಜರಸ್ ಜಾಗೆ ಉಪ್ಪುಂಡು. ಭಾರಿ ಜಾಗ್ರತೆಡು ಪೋಡಾಪುಂಡು. ಕೊಡಚಾದ್ರಿ ಗುಡ್ಡೆ ಬರ್ತನ ಪೊರ್ಲು ಒಂಜಿ ಅನುಭವ ಬಂಡ ಬಾರಿ ಪೊರ್ಲು ಒಂಜಿ ಅನುಭವ ಮಸ್ತ್ ಬಚ್ಚೊಂದುಂಡು. ಆಂಡಲ ಒಂಜಿ ಲೈಫ್ ಫಸ್ಟ್ ಟೈಮ್ ಇಂಚಿನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಮಾತೆರೆಗ್ಲ ಆವಡು
ಬಾರಿ ಖುಷಿಲ ಒಂದುಂಡು ಒಂಜಿಗ ಇಟ್ಟು ಕೈಕಾರು ಪೂರ ಬಚ್ಚೊಂದುಲ್ಲ ಉಂಡು ನನ್ನ ಆತಲ ಪಾಯರುಂಡು ನಮಕ್ ತೂಕ ದುಂಬಾಗಿ ಎಂಚ ಉಂಡು ಸಾದಿಪುರ ಪ್ರಕೃತಿ ಮನೋಹರಮಾಯಿನಂಚಿನ ಒಂಜಿ ಜಾಗ ತುಯ್ಯರ ತಿಕ್ಕುನೆನೆ ಬಾರಿ ಒಂಜಿ ಅಪರೂಪ ಆತೆ ಬಂಗಾಳ ಉಂಡು ತೂವೋಡುನಾಂಡ ಪ್ರಕೃತಿ ತೂವೋಡ ಈತ ಬಂಗ ಉಂಡು ಒಂದು ಫಸ್ಟ್ ಟೈಮ್ ಎಂಕ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆಂಡು ನಾತುಲ ತುಯ್ಯಂಡು ಪೋಯಿ ವೀಕ್ಷಕರೇ ಮಸ್ತ್ ರಿಸ್ಕ್ ಉಂಡು ಆಂಡ ಗಂಡಿಡೆ ಪೋಂದುಲ್ಲ ತುಲೆ ವೀಕ್ಷಕರೇ ಏತೊಂಜಿ ಪೊರ್ಲುದ ಪ್ರಕೃತಿ ಮನೋಹರವಾಯಿನಂಚಿನ ಒಂಜಿ ಜಾಗ ತೂಪುನನೆ ಒಂಜಿ ಭಾಗ್ಯ ನೆನ್ನೋಡು ಇಂಚಿನ ಒಂಜಿ ಸೌಭಾಗ್ಯ ಮಾತ ಎತ್ತು ಸುಲೆ ಕೈತಾಳ್ಡು ತೋಜೊಂದು ನಮಕ್ ಬರ್ಪುನಕ್ಲು ಆಯ್ನಾತ್ ಜಾಗೃತೆಡ್ ಬರುಡು ಎಂಡ ಕಲ್ಲಗುಂಡಿದ ಸಾದಿ ಕಾಡುದ ಮಧ್ಯಡು ಮಸ್ತ್ ಕಲ್ಲು ಇಟ್ಕೊಂಡಂಚಿನೊಂಜಿ ಸಾದಿ ಕರ್ಕೊಂಡು ಬರ್ರೆ ಮಸ್ತ್ ಕಷ್ಟ ಅವನುಂಡು ಬಂದುಲೆ ಬೇರೆ ಕೇರಳ ಮೂಲದಾರು ಬೇರೆಗೆ 72 ವರ್ಷ ಕರಿಂಡಿಗೆ ಆ ಬಾರಿ ಸೋಕುಡೆ ಹೂವೇ ಬಂಗದ ಅಂತೆ ಕೊಡಜಾದ್ರಿ ಬೆಟ್ಟನ ಬರ್ತದ ಜತ್ತೊಂದುಲ್ಲೇರು ಕೊಡಿ ಮುಟ್ಟ ಪೋದು ಜತ್ತೊಂದುಲ್ಲೇರು ಬೇರೆ ಪನ್ಪುಣಿಂಚಂದ ಅಂಡ ದೈವಾನುಗ್ರಹ ಬೋಡು ನಮಕ್ ದೈವಾನುಗ್ರಹ ಉಂಡುಂದಾಂಡ ಭಕ್ತಿಡ್ ನಮ್ಮ ದೇವರನ್ನ ಪ್ರಾರ್ಥನೆ ಮಂತಂದಾಂಡ നമുക്ക് ನೆನತ್ತಿನ ಕಾರ್ಯ നമുക്ക് നടപ്പാത് കുറിപ്പായിരുന്നു പൺപുണ്യക്ക് എന്തുവേ സാക്ഷിയുണ്ട് പണ്ട് ഞാൻ ഈ പ്രായമുള്ള ಒಂಜಿ ಬಂಗದ ಅಂತೆ ಈ ಬೆಟ್ಟನ ಪೋದು ಜತ್ತೊಂದುಲ್ಲೆ ಅಂತ ಪಂಡದು ಕುಸಿಟ್ಟು ಅದನ್ನ ಅಭಿಪ್ರಾಯನ ಪಂಡೊಂದಿರು ನಮ್ಮ ಒಟ್ಟಿಗೆ ಎಂಕ್ಲೆತ್ತೊಂದು ಬತ್ತ ಎಂಕ್ಲೆತ್ತೊಡನ ಡೆಸ್ಟಿನೇಷನ್ ಅಲ್ಲಿ ಅವಳು ತೋಜೊಂದುಂಡು ನಾನು ಅಡಿಗೆ ಪೋಪ ಎಂಕ್ಲಿತ್ತೆ
ಈ ಛಾಯ ಫೈನಲ್ ಡೆಸ್ಟಿನೇಷನ್ ರೀಚ್ ಆಯ ಅಲ್ಲಿ ಅವ್ರು ತೋಜೊಂದಿಪ್ಪು ನಾವು ಶಂಕರಾಚಾರ್ಯರ್ನ ಪೀಠ ಆಚಾರ್ಯರಿಗೆ ದೇವಿ ಪ್ರತ್ಯಕ್ಷ ಮಂಚಿನ ಜಾಗ. ಬಂದುಲೆ ಇಂದುವೆ ಮೂಕಾಂಬಿಕೆನ ಮೂಲ ಸಾನ್ನಿಧ್ಯ ಶಂಕರಾಚಾರ್ಯರಿಗೆ ಮುಲ್ಪನೆ ಇಂದುವೆ ಪೀಠಡ್ ಶಂಕರಾಚಾರ್ಯರು ಧ್ಯಾನ ಮಂತದು ಮುಲ್ಪ ದೇವಿ ಪ್ರತ್ಯಕ್ಷ ಆಯ್ನಂಚಿನ ಜಾಗೆ ಎಂದು ಈಗ ಬಾರಿ ಕಷ್ಟ ಬತ್ತದು ಕಣ್ಣು ದಿಂಜಾವಂದುಲ್ಲ ಚಿನ್ನ ನಿಕ್ಲ ಬಲೆ ಬನ್ನಾಗ ಬಾರಿ ರಿಸ್ಕ್ ಉಂಡು ಬಾರಿ ಜಾಗೃತಿ ಬತ್ತದು ಒಂಜಿ ಪೊರ್ಲು ಕಣ್ಣು ದಿಂಜಾಲೆಂದು ಕೇಳೋದಲ್ಲ ಅಲ್ಲೇ ತುಯ್ಯರತ್ತ ನಮ್ಮ ಕೊಡಜಾದ್ರಿ ಆ ಬೆಟ್ಟ ಹೆಂಚ ಉಂಡು ಆ ಜಾಗೆಲು ಎತ್ತು ಸೋಕಡೆ ನಮಗೆ ತೋಜಿದು ಬರ್ಪುಂಡು ಆಜಿ ಕಣ್ಣು ದಿಂಜಾವನಂಚಿನ ಪೊರ್ಲುನು ಖಂಡಿತ ಬದಲ ನಮ್ಮ ಜೀವಮಾನಡ್ ಲೈಫ್ಡ್ ಹೊರ ತೂಡೈನಂಚಿನವೇ ಸಂಗತಿ ಆದುಂಡು. ಆಗ ನಮ್ಮ ವಿಡಿಯೋ ಇಷ್ಟ ಆಂಡದಂಡ ಮಾತೆಲ್ಲ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಬಾರಿ ಕಷ್ಟ ಬರ್ತದೆ ಈ ವಿಡಿಯೋ ಮಂತದ ಪಂಡ ಮಿತ್ತು ಪೋನಾಗ ಕಂಟೆಂಟ್ ಕೊರಿಯರ್ ಆಪುಜಿ ಆನ್ ಸ್ಪಾಟ್ ಕಂಟೆಂಟ್ ಕೊರಿಯರ್ ಆತಜಿ ಆಂಡ ಮಧ್ಯೆ ನಿಕ್ಲೆ ಕೆಲವೊಂದು ವಿಷಯ ತೆರಿಪಾದೆ ಆಯ್ನತ್ ಶೇರ್ ಮನ್ಪ್ಲೆ ವಿಡಿಯೋನು ನಮ್ಮ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲ ಸಪೋರ್ಟ್ ಮಾತಾಡಲ್ಲ ಇಪ್ಪಡು ಏನೊಂದು ಆಯ್ನತ್ ಬೇಗ ನಾನೊಂಜಿ ವಿಡಿಯೋದೊಟ್ಟಿಗೆ ನಿಕ್ಲು ದುಂಬರ್ಪೆ ಮಾತ್ರೆಗಳ ಡಾವಡ್ ಮಾತ್ರೆಗಳ ಸೊಲ್ಮೇಲು.